ಮಾತೆರೆಗ್ಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡೆ ಎತ್ಕೊಳೋದಿಲ್ಲ ಏನಿ ಮುಲ್ಪಯಾನ ಎಲ್ಲಿಯ ಡೆಂಜಿದ ಫ್ರೈ ಮಲ್ತೊಂದುಲ್ಲೆ ಕಡೆ ಮುಟ ನಿಗಲು ಸ್ಕಿಪ್ ಮಲ್ಪನೆ ತೋಲೆ ಇತ್ತೆ ಇಂಕ ಮುಲ್ಪ ಮೀನ್ದಾರಡ ಒಂದು ಎಲ್ಲಿಯ ಡೆಂಜಿ ತಿಕ್ಕಂಡು ಐತ ಒಂಜಿ ಫ್ರೈ ಮಲ್ಪಗ ಅಂದು ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೋಲೆ ಇಷ್ಟಂಡ ಐನಾತ್ ಜನಕ್ಕೆ ಶೇರ್ ಮಲ್ಪರೆ ಮರಪೊಡ್ಚಿ ಮುಲ್ಪ 1 kg ಎಲ್ಲಿಯ ಡೆಂಜಿ ತಂದೆ ಒಂದನ್ನು ಮಾತ ಕ್ಲೀನ್ ಮಲ್ತದ ಶುರುಕ್ಕೆ ರೆಡಿ ದೀವೊಂದೆ ತುಲೆ ಎಲ್ಲಿಯನೇ ಡೆಂಜಿ ಇತ್ತೆ ಒಂಜಿ ಬೀಸಲಿಗೆ ಯಾನು ಒಂತೆ ಎಣ್ಣೆ ಪಾಡುಂಡೆ ಒಂಜಿ 2 ಚಮಚದಾತ ಐಕ್ ಒಂಜಿ ಮಲ್ಲ ನೀರುಳ್ಳಿನ ಉದೊದ್ದ ಮೂರ್ದು ಪಾಡುಂಡೆ ಇತ್ತೆ ನೀರುಳ್ಳಿನ ಚೂರು ನಮ ಪೊತ್ಪುಗ ಜಾಸ್ತಿ ಪೊತ್ಪುನ ಬಿಡ್ಚಿ ಒಂತೆ ಒಂಚೂರು ಬಾಡ್ ನೆಟ್ಟ ನೀರುಳ್ಳಿ ಅವಿಡ್ಬೇಕ ನಿಕ್ಕ್ಯಾನು ಬೇರ್ಸೊಪ್ಪು ಪಾಡಿಯವಂತೆ ಒಂದೇನು ಚೂರು ಫ್ರೈ ಮಲ್ತದ ಹಾಕಿನ ನಮನೆಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಅರ್ಧ ಚಮಚ ಎಲ್ಲಿಯ ಚಮಚಡು ಜಾಸ್ತಿ ಬಡ್ಚೆ ಒಂದೆಲ್ಲ ನಮ್ಮ ಐತೊಟ್ಟಿಗೆ ಶೋಕು ಬೆರವುಗ ಇತ್ತೆ ಕಾಯಿ ಮುಂಚಿ ರಡ್ಡು ಅವೆಲ್ಲ ಮೂರ್ದು ನೆಕ್ಕ ಪಾಡ್ದು ಆ ಒಗ್ಗರಣೆದೊಟ್ಟು ಬೆರವನ್ಗ ಅವಿಡ್ಬೇಕು ನಮ್ಮ ಟೊಮೆಟೊ ರಡ್ಡು ಎಲೆಲ್ಲಿಯ ಟೊಮೆಟೊನು ಉದ್ದುದ್ದ ಮೂರ್ದು ಪಾಡಿಯೆ ಅಂಚನೆ ಮಂಜಲ್ದ ಪುಡಿ ಉಪ್ಪು ನಿಕ್ಕಲನ ಸರ ಪಾಡುನ್ಲೆ ಒಂದೇನು ಮಾತ ಪಾಡ್ದು ನಮ್ಮ ಆ ಒಗ್ಗರಣೆದೊಟ್ಟಿಗೆ ಒಂದು 2 ನಿಮಿಷ ಪೊತ್ಪುಗ ಒಂದೈತೆ ಒಂದು 2 ನಿಮಿಷ ಹಾಕಿನ ನಮ್ಮ ಮುಂಚಿದ ಪುಡಿ ಒಂದು 3 ಚಮಚ ಅವು ಎಲ್ಲೆ ಚಮಚಡು ಮಲ್ಲ ಚಮಚಡು 3/4 ಚಮಚದಾತು ಅವೆಲ್ಲ ಪಾಡ್ದು ಶೋಕು ಈ ಒಗ್ಗರಣೆದೊಟ್ಟು ಒಂದು 2 ನಿಮಿಷ ಪೊತ್ಪೊಡು ಹಾಕಿನ ಪುಳಿತ ನೀರು ಒಂದು 2 ಚಮಚ 1 ಚಮಚ ಗರಂ ಮಸಾಲ ಪುಡಿ ಎಲ್ಲೆ ಚಮಚಡು ಪಾಡ್ದು ಒಂದಿನ ಶೋಕು ಒಂದು 2 ನಿಮಿಷ ಪೊತ್ಪೊಡು ಪುಳಿತ ನೀರು ಪಾಡ್ಲೆ ಸ್ಕಿಪ್ ಮಲ್ಪೊಡ್ಚಿ ಪುಳಿತ ನೀರು ಪಾಂಡನೆ ನೆಕ್ಕೆಡ್ಡೆ ಟೇಸ್ಟ್ ಕೊರ್ಪುಂಡು ಇತ್ತೆ ನಮ್ಮ ನೆಕ್ ಮೂಲು ಕ್ಲೀನ್ ಮಲ್ತಿತ್ತಿನ ಡೆಂಜಿನ ಪಾಡ್ಗ ಒಂದೇನು ಪಾಡ್ದು ಈ ಮಸಾಲದೊಟ್ಟಿಗೆ ಬೆರವುಗ ಇಂಚನೆ ಎನ್ನ ನಮ್ಮ ಚಾನಲ್ಡು ಮಸ್ತ್ ವೀಡಿಯೋಸ್ ಪುರ ನಮ್ಮ ತುಳುನಾಡ್ದ ಮಸ್ತ್ ವೀಡಿಯೋಸನ್ನು ಪುರ ಅಪ್ಲೋಡ್ ಮಲ್ದೆ ಅವೆಲ್ಲವರ ತೂದು ಎಂಚಾತಣಂದು ಪನ್ನೀರಿಗೆ ಮರಪೊಡ್ಚಿ ಇತ್ತೆ ಒಂದೇನು ಈ ಮಸಾಲದೊಟ್ಟಿಗೆ ಶೋಕು ಬೆರವುಗ ಇತ್ತೆ ಒಂದು ಬೆರದ ಹಾಕಿನ ನಮ್ಮ ಎಲ್ಲಿಯ ಲೋಟೆಡು 1 ಲೋಟದಾತು ನೀರು ಮೈಪೊಡು ನೆಕ್ಕ ನಮ್ಮ ಮುಲ್ಪ ಡ್ರೈ ಮಲ್ತೊಂದುಲ್ಲ ಅಂಚದು ಜಾಸ್ತಿ ನೀರು ಪಾಡ್ನ ಬೊಡ್ಚಿ ಇತ್ತದಲೆ ಒಂದೇನು ಶೋಕು ಇಂಚ ಬೆರದು ಮುಚ್ಚಳ ಮುಚ್ಚಿದು ಬೇಯರೆ ಬುಡ್ಕ ಒಂದು ಬೇಗ ಬೇಯ್ಪುಂಡ್ಲ ಮಸ್ತ್ ಟೈಮ್ಲ ದೆತೊನುಜಿ ತುಲೆ ಒಂದು 15 ನಿಮಿಷ ಹಾಕಿನ ನೀಟಾದ ಬೇಯ್ದುಂಡು ಎಡ್ಡೆ ಕಮ್ಮೆನಲ ಬರೋನುಂಡು ಇತ್ತೆ ವರ ಮಕ್ಪುಗ ನಮ್ಮ ಚೂರು ನೀರ್ದ ಅಂಶ ಉಂಡು ಇತ್ತೆ ಯಾನ್ ಮುಲ್ಪ ಕೂಡ ಮಲ್ಲ ಚಮಚಡು ಅರ್ಧ ಚಮಚ ಮುಂಚಿದ ಪುಡಿ ಖಾಲಿ ಮುಂಚಿದ ಪುಡಿ ಮಾತ್ರ ಇಲ್ಲಲ್ಲಿ ಮಲ್ದಿನ ಪಾಡೊಂದುಲ್ಲೆ ಒಂದೇನು ಪಾಡ್ದು ನಮ್ಮ ಶೋಕು ಬೆರದು ನಮ್ಮ ಮುಚ್ಚಳ ಮುಚ್ಚಿದು 1 ನಿಮಿಷ ಯಾವ ಜಾಸ್ತಿ ಬಡ್ಚು 1 ನಿಮಿಷ ದೇಕ 1 ನಿಮಿಷ ಬಿಡೋಡು ಎತ್ತಲೆ 1 ನಿಮಿಷ ಹಾಕಿನ ಎಡ್ಡೆ ಕಮ್ಮೆನ ಬರೋನುಂಡು ಡೆಂಜಿದ ಗ್ಯಾಸ್ ಬಂದ್ ಮಲ್ತೆ ಮೇಲಿಗೆ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಯ ತುಲೆ ಫುಲ್ಲು ಡ್ರೈಲ ಆತಂಡು ಈತೆ ನಮ್ಮೊಂದೇನು ಸರ್ವ್ ಮಲ್ಪುಗ ಬೋಡಣ್ಣ ನಿಕ್ಲೆ ಚೂರು ತಾರೆ ಇಲ್ಲ ಮುಲ್ಪ ಪಾಡೋನುಲಿ ಆಂಡ ನಿಕ್ಲು ಇಂಚನೆ ಮಸಾಲ ವರ ಮಲ್ತುಲೆ ಮಸ್ತ್ ಶೋಕ ಆಪುಂಡು ಫುಲ್ಲು ಡ್ರೈ ಆಂಡುತುಲೆ ಆ ಡೆಂಜಿದ ಉಲೈ ಪೂರ ಆ ಮಸಾಲ ಒಯ್ತದ ತಿನ್ನಾಗ ಮಸ್ತ್ ಖುಷಿ ಆಪುಂಡು ಫ್ರೆಂಡ್ಸ್ ಏರೆ ಮಾತ ಡೆಂಜಿ ಇಷ್ಟ ಉಂಡ ಅಕ್ಲೆ ಖಂಡಿತ ಈ ರೆಸಿಪಿ ಇಷ್ಟ ಆಪುಂಡು ಈ ಕಜಿಪ್ ಮಲ್ಪರೆ ಮಸ್ತ್ ಟೈಮ್ಲ ಬೊಡ್ಚಿ ಜಟ್ಪಟಾದ ಆಪುಂಡು ಒನಸದೊಟ್ಟುಗ್ಲ ಸೂಪರ್ ಆಪುಂಡು ಖಂಡಿತ ಅವರ ಟ್ರೈ ಮಲ್ಪೋರಂದೆನ್ವೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ನನ್ನವರ ಪನ್ನೊಂದುಲ್ಲೆ ಐನಾತ ಶೇರ್ ಮಲ್ತು ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿ ಚಾನಲ ಸಬ್ಸ್ಕ್ರೈಬ್ ಮಲ್ತದ್ದು ಬರೀ ಟಿಪ್ಪುನ ಬೆಲ್ ಬಟನ್ ಆಲ್ ಪಂದು ಪ್ರೆಸ್ ಮಲ್ಪರೆ ಮರಪುಡ್ಚಿ ಸೊಲ್ಮೆಲು